Guys, namaskara materegla. Welcome back to Disha's vlog. Enchollar materla namantu saukyolla nama kande nini ಅಡಿಗೆ ಕೋಣೆ ಕಿಚನ್ ಗೆ ಹೋಗುದು ದಯ ಪಂಡ ನಮ್ಮ ಮಲ್ಲಿಕಕ್ಕನೆ ಸ್ಪೆಷಲ್ ದಾದೆ ಮಮ್ಮಿ ಕೋಳಿ ಸುಕ್ಕ ಮಲ್ತೊಂದುಲ್ಲೇರು ಐಕ್ ಬೋಡದು ನಮ್ಮ ಇತ್ತೆ ಕಿಚನ್ ಗೆ ಬರ್ತೀನಿ ಮೇರೆ ಎಂಚ ಸುಕ್ಕ ಮಲ್ಪೇರು ಪಂದು ನಿಕ್ಲೆ ತೊಷ್ಪಾಗ ಪಂದು ಸೊ ಇಂತೆ ಮುಂಚಿ ಪೊತ್ಪೇರ ಮಾಡ್ದಿರು ಕಾಯಿ ಮುಂಚಿನ ಬಲೆ ನಮ್ಮ ತೂಕ ಮಲ್ಲಿಕಕ್ಕ ವಾ ಸ್ಟೈಲ್ ಇಡಿ ಎಂಚ ಕೋರಿ ಸುಕ್ಕ ಮಲ್ಪೇರೆಂದು ಮಲ್ಲಿಕಕ್ಕ ರೆಡಿಯೇ ರನ್ನಿಂಗ್ ರೇಸ್ಗಳು ಕೊಟ್ಟಿದ್ದಾರೆ ರೆಡಿ ಬಂದ್ರೆ ಏತು ಮುಂಚಿದೆ ತೊಂದರೆ ಮಮ್ಮಿ ಬಲೆ ಗಾಯ್ಸ್ ನಮ್ಮ ಸುಕ್ಕ ರೆಡಿ ಮಲ್ಪುನ ತೂಕ ಇಂಚ ಮಲ್ಪು ಇರೋದು ಓಕೆನಾ ಗಾಯ್ಸ್ ಮುಲ್ಪ ಬಣಲೆಗ್ ಲೈಟ್ ಒಂಜಿ ಡ್ರಾಪ್ಸ್ ಎಣ್ಣೆ ಪಾರ್ದು ಮುಂಚಿ ಪೊತ್ತು ಒಂದುಲ್ಲೇರು ಏತು ಮುಂಚಿ ಮಮ್ಮಿ ಒಂಜಿ ಮುಷ್ಟಿ ಯಾವ ಏತು ಮುಂಚಿ ಮಮ್ಮಿ ಒಂಜಿ 10-15 ಯಾವ ಏತು ಕಿಲಕ್ ಗೈಸ್ ಮುಲ್ಪೊಂಡತೆ ಮಮ್ಮಿ ಒಂಜಿ ಡ್ರಾಪ್ಸ್ ಎಣ್ಣೆ ಪಾರ್ದು ಉದ್ದ ಮುಂಚಿನ ಶೋಕ್ ಮಂತ್ ಪೊರ್ಲು ಮಂತ್ ಪೊತ್ತೊಂದುಲೇರ ಅವು ಮರ ಕಟ್ಟೋಡು ಆತ್ನೇಟ ಪೊತ್ತೋಡು ಅದೇ ಮಮ್ಮಿ ಮರ ಕಟ್ಟು ಏತು ಮುಂಚಿದೆ ತೊಂದರೆ ಮಮ್ಮಿ 10-15 ಮುಂಚಿದೆ ತೊಂದರೆಗೆ ಏತು ಕಿಲಕ್ ಒಂಜಿ ಕಿಲಕ ಒಂಜಿ ಕಿಲೋಕು 15 ಮುಂಚಿದೆ ತೊಂದೇರು ಐನ್ ಕುದ್ಯ ಮುಂಚಿಗೆ ಅವೇನು ಪೊತ್ತೆರಿಜ್ಜ ಅವು ಪೊತ್ತು ದಿನ ಉಂಡುಗೆ ಐನ್ ಕುದ್ಯ ಮುಂಚಿ ಆಕ್ಚುಲಿ ಇನ್ನು ಮುಂಚಿದ ಪಂಡಂದು ಕಲರ್ಗ್ ಅದೇ ಅವು ಖಾರಗ್ ಗೈಸ್ ಮುಂಚಿನ ಪೂರ ಈತು ಶೋಕು ಪೊತ್ತಾಯ ಬೊಕ್ಕ ಒಂಜಿ ಪ್ಲೇಟ್ಗ್ ಅವೇನು ಪಾಡ್ದೆತ ನೋಡು ಐದ್ ಬೊಕ್ಕ ಮುಲ್ಪ ಕೊತ್ತಂಬರಿ ಪಾಡೊಂದುಲ್ಲೇರು ಕೊತ್ತಂಬರಿ ಬೀಜ ಅವೇನು ಒಂಜಿ ಮುಷ್ಟಿದಾತ ಪಾಡೋಡು ನೆಲ್ಲ ಶೋಕ್ ಒಂಚೂರು ಬಾಡೋಡು ಗೈಸ್ ಒಂತೆ ಒಗ್ಗರಣೆ ತಪ್ಪ ಪಾಡೋಡು ಒಂಜಿ ರಡ್ ಎಸಲ್ದಾತು ಸೋಪ್ ಅಂತ ಪೊತ್ತೋಡು ಅಂತ ಒಗ್ಗರಣೆ ತಪ್ಪು ಜಾಸ್ತಿ ಬಾಡ್ಲೆ ಮಪ್ಪ ಟೇಸ್ಟ್ ಹಾಕು ಮೊಕ್ಕಂದಿ ಮೋನೆ ನಿಂಚ ಬಾಪದ ಅಡಿಗೆ ಅನ್ಪೋಡು ಸೋಪ್ ಅಂತ ಪೊತ್ತೋಡು ಫಟಾಫಟ್ ದಾಪಿನ ಚಿಕನ್ ಸುಕ್ಕ ಒಂದು ರಪಕ್ಕ ಹಾಕೊಂಡು ಚಿಕನ್ ಸುಕ್ಕ ಕುಕ್ ಮಂತ್ನಾಗೆ ಇಂಚ ಮೋಕೆಡ್ ಕುಕ್ ಮನ್ಪೊಡು ತೆಲ್ತೊಂದು ಒಂದು ಕುಕ್ ಮಲ್ಪೊಡು ಅಪಕ್ಕ ಕಜಿಪುಲ ಪೊರ್ಲು ಟೇಸ್ಟ್ ಹಾಕು ನೆಕ್ಸ್ಟ್ ಒಂದು ಬಣಲೆಗೆ ಒಂಜಿ ರಡ್ಡು ಕಂಡೆ ನೀರುಳ್ಳಿ ಅವೇನೊಂಚೂರು ಲೈಟ್ ಪೊತ್ತೆತ ನೋಡು ಐದು ಬೊಕ್ಕ ಒಂಜಿ ಬೆಳ್ಳುಳ್ಳಿ ಏತಾರಿ ಮಮ್ಮಿ ಒಂಜಿ 10 ಎಸಳು ಬೆಳ್ಳುಳ್ಳಿ ಪಾಡ್ದು ಪೊತ್ಪೊಡು ಬೊಚ್ಚಿ ಚಕ್ಕೆ ಲವಂಗ ಬೋಡಿ ತಿನ್ನಕಲು ಚಕ್ಕೆ ಲವಂಗ ಪಾಡೊಲಿ ಬಟ್ ನಮ್ಮ ಚಕ್ಕೆ ಲವಂಗ ಯೂಸ್ ಮಾಡ್ತೊಂದಿದ್ದೆ ದಯಪಂಡ ಆಯ್ತ ಒಂತೆ ಘಾಟಿಂಗ್ ಕಾಪುಚಿ ನೀರುಳ್ಳಿ ಪೊರ್ಲು ಫ್ರೈ ಆಂಡ್ ಸೊ నేను పూర పార్దు గ్రైండ్ మంతుదు దొండ్రతే ಸಪರೇಟ್ ಗ್ರೈಂಡ್ ಮನ್ಪುನ ಸಪರೇಟ್ ಗ್ರೈಂಡ್ ಮಂತದೆ ತೊನೋಡು ಗೈಸ್ ಓಕೆನಾ ಗೈಸ್ ಇತ್ತ ಮುಲ್ಪ ಬಾಣಲಿಗೆ ಒಂದು ಒಗ್ಗರಣೆ ಕೊರ್ರೆ ಎಣ್ಣೆ ಪಾಡೋಡು ಅಂತೆ ಒಂದು ಕಜಿಪ್ಪುಗೆ ಒಗ್ಗರಣೆಗವೆ ಎಣ್ಣೆ ಪಾಡೋಡು ಎಣ್ಣೆ ಚೂರು ಕೊದ್ದಿನಿ ಕಾಯಿನೆ ಎಣ್ಣೆ ಕೊದ್ದಿನಿ ಅವೇ ಕಾಯಿನೆ ರಡ್ಲ ಒಂಜೇವು ಇತ್ತ ಒಗ್ಗರಣೆ ತಪ್ಪು ಪಾಡೊಂದುಲ್ಲೇರು ಒಗ್ಗರಣೆ ತಪ್ಪು ಒಂಚೂರು ಚಟಾಪಟ್ ಪಂಡಿನ ಕೂಡ್ಲೆ ನೆಕ್ಸ್ಟ್ ನೀರುಳ್ಳಿ ಆ್ಯಡ್ ಮಾಡ್ಕೊಡು ಚಟಪಟ್ ಪಂಡಿನ ಕೂಡ್ಲೆ ಹಿಂದೆ ಮುಲ್ಪ ರಡ್ಡು ಕಂಡೆ ನೀರುಳ್ಳಿಯಾ ರಡ್ಡು ಕಂಡೆ ನೀರುಳ್ಳಿದೆ ತೊಂದೇರು ಅವೇನ ಆ್ಯಡ್ ಮಾಡ್ಕೊಡು ಚೂರು ಅರಶಿನ ಪಡೊಂದುಲ್ಲೇರು ಗೈಸ್ ಒಂಜಿ ಅರ್ಧ ಸ್ಪೂನ್ ದಾತು ರಪಕ್ಕ ಪುಡಿ ಸುಕ್ಕ ನಿಕ್ಲೆಗ್
ಛೇ ಕಲರ್ ಏತು ಶೋ ಕಾಣತೆ ಐದಕ್ಕ ಲುಂಬುದಿ ತಿನ್ನ ಕೋರಿ ಪಾಡೊಂದುಲ್ಲೇರು ಇರಕ್ಕೆ ಬಂದ್ರೆ ಅಬ್ಜ ಪಾಡೊಂದುಲ್ಲೇರು ಪನ್ನಿಗೆ ಮುಲ್ಪ ನಮ್ಮ 1 kg ಕೋರಿಗೆ ತಂದತೆ ಮಮ್ಮಿ ಅದಕ್ಕೆ ತೆಗಿಯಾರ ಕಬಾಬ್ಗೆ ಕೋರಿ ಪಾರ್ದು ಒಂಚೂರು ಶೋಕು ಕೋರಿ ಒಗ್ಗರಣೆ ಬೇಯೋಡತೆ ಕೋರಿಗೆ ನೀರು ಪೂರ ದಾಲ್ ಆ್ಯಡ್ ಮನ್ ಪೆರಿಜ್ಜಿದೆ ಪಂಡ ಕೋರಿಯೇ ನೀರು ಬುಡ್ಪುಂಡು ಅಲ್ಲ ಮಮ್ಮಿ ಕೋರಿ ನೀರು ಪಡಜ್ಜಿ ಎಸ್ ಕೋರಿಯೇ ನೀರು ಬುಡ್ಪುಂಡು ಸೊ ಅಂಚಾದ ನೀರು ಪೂರ ದಾಲ್ ಆ್ಯಡ್ ಮನ್ ಪೆರಿಜ್ಜಿ ಉಂದಿತ್ತೆ ಒಗ್ಗರಣೆಡು ಶೋಕು ಕೋರಿ ಬೇಯಡು ಚೂರು ಉಪ್ಪು ಬಾಡು ಜರ ಕೋರಿ ಚೂರು ಬೇಯಡು ಆತ್ನೇಟ ನಮ್ಮ ಮಿಕ್ಸಿ ಉಂಡು ದಡಬಡ ಸೌಂಡು ಮೇರ್ನೊಂಜಿ ಆತ್ನೇಟ ನಮ್ಮ ಅಲ್ಪ ಕಡೆ ನಮ್ಮ ಪೊತ್ತದ ಪೂರ ದಿಯತೆ ಕೆಲವು ಐಟಮ್ಸ್ ಪೂರ ಅವೇನು ಪೂರ ಗ್ರೈಂಡ್ ಮಲ್ತಿದ್ದೆ ತೊನಗ ಆ್ಯಂಡ್ ಬೊಕೊಂಜಿ ಗೈಸ್ ನಮ್ಮನೆಲ್ಲಡು ಕೋರಿ ಕನ್ನಗುಂಡತೆ ಏಪಲ್ಲ ಕಜಿಪ್ಪುಗು ಕೋರಿ ಪಾಡ್ನಾಗ ಇಂಕ್ ಒಂತೆ ಕೋರಿದೆ ದಿಯೋಡೆ ದಯ ಪಂಡ ಕಬಾಬ್ ಮಲ್ಪೆರೆ ಕಬಾಬ್ ಪಾಂಡ ಇಂಕ್ ಮಸ್ತ್ ಇಷ್ಟ ಮಸ್ತ್ ಪಂಡ ಮಸ್ತ್ ಇಷ್ಟ ಸೊ ಐಕ್ಯಾನೆ ಕಡೆ ಮಮ್ಮಿಡಕ್ಕೆ ಎನ್ನಿ ಮಮ್ಮಿ ಕಬಾಬ್ಗು ದೀತಾರೆ ಎಂದು ಸೊ ಕೋರಿ ಕನ್ನಾಗೆ ಏಪಲ ಒಂತೆ ಕೋರಿನ ಕಬಾಬ್ಗು ದೀಪೆರಿ ಇತ್ತೆ ಮಾತಾ ಐಟಮ್ಸ್ನ ಗ್ರೈಂಡ್ ಮಲ್ಪೆರೆ ರೆಡಿ ಮಲ್ತೊಂದಿಲ್ಲೇರು ಮಮ್ಮಿ ಸೊ ಮಾತಾ ಐಟಮ್ ಗ್ರೈಂಡ್ ಮಲ್ತೆ ಬಂದ ಓಕೆನಾ ರಾಧೆ ಮಮ್ಮಿ ದಡಬಡ ಸೌಂಡ್ ಮನ್ಪುನೆ ದಡಬಡ ಸೌಂಡ್ ಬಂಡ ಅದೇ ಬೇಲೆ ಅಂತರಲ್ಲಿ ಮನೆ ಬಂದು ಸೋಪಡು ಕುಲ್ಲೋಡು ಆಗ ದಡಬಡ ಬೇಲೆ ಅನ್ಪನಾಗ ದಡಬಡ ಕುಲ್ಲುಂಡ ಬೇಲೆ ಮನ್ಪನ ದಡಬಡ ಕುಲ್ಲೊನ್ನಾತ ದಡಬಡ ಕೈದೆ ಕೊಡು ಬಾಜನೆ ಕೊಡು ಬಾಜನೆ ಅಂದೆಕ್ಕು ಟೆನ್ಷನ್ ಅಂಪೋಚಿ ಅತ್ತಿ ದಡಬಡ ಸೌಂಡ್ ದ ಬನ್ನ ಅತ್ತಿಯಾನು ಸೌಂಡ್ ಇಜ್ಜಂದಿಲ್ಲ ಕರಿ ಬೇಲೆ ಅನ್ಪೋಡು ಗೊತ್ತುಂಡಿ ಅದೇ ಮಿಕ್ಸಿದ ಸೌಂಡ್ ಆಪುಂಡವು ಮಿಕ್ಸಿದ ಸೌಂಡ್ ನಮ್ಮ ದಾಲ ಪಂಡ್ರಲ್ಲಿ ಕೋರಿ ನೀರು ಬಿಡೋದು ಬತ್ತಂಡು ಗಿರ್ರ ಗಿರ್ರ ಮಂತೋದು ಏನು ಪಾತಿರ್ನಾಗನೇ ಗಿರ್ರ ಮನ್ಪುಂಡು ನೀರು ಅಂದೇ ಗೈಸ್ ಮುಲ್ಪ ಮಸಾಲೆ ಪೂರ ಗ್ರೈಂಡ್ ಮಲ್ದೆ ತೊಂದೇರು ಸೊ ಒಂದು ಮೂಜೆ ಟೈಪ್ದ ದಾದ ಮಸಾಲೆ ಅಂದೇನು వచ్చి ಒಂಜಿ ಅವು ಮುಂಚಿ ಬೊಕ್ಕ ಕೊತ್ತಂಬರಿ ಪೂರ ಮಲ್ತಿತ್ತಿರ್ತೆ ಪುತುದಿತ್ತಿರ್ತೆ ಅವು ಈ ಮೆತ್ತ ನೀರುಳ್ಳಿ ಬೊಕ್ಕ ಬೆಳ್ಳುಳ್ಳಿದ ಪೇಸ್ಟ್ ಅವೇನು ಗ್ರೈಂಡ್ ಮಂದೆ ತೊಂದಿನ ಬೊಕ್ಕ ಆಮೆಟ್ಟು ತಾರಾಯಿ ಬೊಕ್ಕ ಈ ನೀರುಳ್ಳಿ ಬೊಕ್ಕ ಬೆಳ್ಳುಳ್ಳಿದ ಪೇಸ್ಟ್ ಉಂಡದ ಐಕ್ ಚೂರು ಪುಳಿ ಬೊಕ್ಕ ಮಂಜಲ ಆ್ಯಡ್ ಮಂತೇರು ಮಮ್ಮಿ ದಯಪಂಡ ಎಕಡು ತೊಷ್ಪದಿಜ್ಜಾಂಡು ಪುಳಿ ಬೊಕ್ಕ ಮಂಜಲ ಆ್ಯಡ್ ಮಂತೇರು ಓಕೆ ಇತ್ತೆ ನಮ್ಮ ಈ ಮೆಟ್ಟು ಕೋರಿಲ ಶೋಕು ಬೇಯ್ದುಂಡು ಬೇಯ್ದುನತ್ತೆ ಮಮ್ಮಿ ದೇ ಒಗ್ಗರಣದೊಟ್ಟಿಗೆ ಕೋರಿಲ್ಲ ಬೇಯ್ದುಂಡು ಈ ಸುಕ್ಕ ಮಾತ್ರ ಪಟಾ ಪುಂಡ್ರಪ್ಪ ಇತ್ತೆ ನೆಕ್ ರುಚಿಗೆ ಏತು ಬೋಡಾತ್ ಉಪ್ಪು ಆ್ಯಡ್ ಮಂತೊಂದುಲ್ಲೇರು ನೀರು ಬಿಡ್ತೀನಿ ಅಂದಲೆ ನಮ್ಮ ಒಂಜಿ ಚೂರು ನೀರು ಪಾಡ್ಜ ಗೈಸ್ ಬಟ್ ನೀರು ಬಿಡ್ತಿಂದುಲೆ ಸೊ ಇತ್ತನೆಕ್ ಮಸಾಲ ಆ್ಯಡ್ ಮಂತೊಂದುಲ್ಲೇರು ನಮ್ಮ ಕಡೆ ದೀತಿನ ಮಸಾಲನ್ ಪೂರ ಆ್ಯಡ್ ಮಂತೊಂದುಲ್ಲೇರು ನೀರುಳ್ಳಿ ಬೆಳ್ಳುಳ್ಳಿ ಗ್ರೈಂಡ್ ಮಂದಿನ ಅಂಚನೆ ಕಾಯಿ ಮುಂಚಿದ ಪೂರ ಮಸಾಲೆ ಎಲ್ಲ ಆ್ಯಡ್ ಮಂತೊಂದುಲ್ಲೇರು ಆ್ಯಕ್ಚುಲಿ ನಮಕ್ ಒಟ್ಟಿಗೆಲ್ಲ ಕಡೆಯೋಲಿ ಅತ್ತೇವೇನು ಒಟ್ಟಿಗೆಲ್ಲ ಕಡೆಯೋಲಿ ನಮ್ಮ ಏರ್ದ ರಡ್ಡು ಬೇಲದ ಸಪ್ರೇಟ್ ಕಡೆ ತಿರೋದು ಮಿಕ್ಸಿ ಎಲ್ಲಿಯ ಐಟ ಆಯ್ಜಿ ಅಂಚ ನಮ್ಮನ ಮಿಕ್ಸಿ ಎಲ್ಲಿಯಾಗೆ ಅಂಚ ಮಲ್ಲ ಮಿಕ್ಸಿಡ್ ಕಡೆಯರ ಪೊಯ್ಜೇರಿಗೆ ಎಂಕ್ಲ ಮಿಕ್ಸಿ ಎಲ್ಲಿಯಾಗೆ ಅಂಚ ಬೇತೆ ಕಡೆ ನಿಕ್ಲು ಒಟ್ಟಿಗೆ ಕಡೆದು ತೊಲ್ಲೆ ಓಕೆನಾ ಮೊಕ್ಕಲ ಬೇಲೆ ಈಸಿ ಅಪ್ಪ ಒಂದೊಂದು ನೀರು ಪೂರ ಆಜೋಡತೆ ಒಂಜಿ ಕೊದಿ ಬರೋಡಿಗೆ ಗೈಸ್ ಬಕ್ ನೀರು ಪೂರ ಆಜುಂಡು ಆಯ್ತು ಬೋಕ ನಮ್ಮ ತರ ಆ್ಯಡ್ ಮಂತ್ ಮತ್ತೆ ಅಡಿಗೆ ನಮ್ಮ ಸುಕ್ಕ ರೆಡಿಯಾ ಅಡಿಗೆ ನಮ್ಮ ಸುಕ್ಕ ರೆಡಿ ಆಪುಂಡು ದೇ ಮಮ್ಮಿ ಇತ್ತೆ ತೊಷ್ಪ ಒಂದಿರ್ತಾವೆ ದಾದ ಮಮ್ಮಿ ಕಲ್ಜ ಏರೆ ಪೂರ ಕಲ್ಜ ಇಷ್ಟ ಪನ್ಲೆ ಎಂಕಂತೂ ಕಲ್ಜ ಇಷ್ಟತಿ ಅಂತ ತಿನ್ಪುಜವಿನು ಸೊ ಏರೆ ಪೂರ ಕಲ್ಜ ಇಷ್ಟ ಗೈಸ್ ಸುಮಾರು ಜನಕ್ಕೆ ಅವು ಫೇವ್ರೇಟ್ ಉಪ್ಪು ಅದೇ ತುಕೆ ಉಪ್ಪು
ಸರಿ ಸೂಪರ್ ಉಂಟು. ಉಪ್ಪು ಪುಳಿ ಖಾರ ಪೂರ ಸೂಪರ್ ಆತನು. ನನ್ನಲಾತ ಇಂಕ್ಲ ಮಲ್ಲಿಕಕ್ಕ ಮಲ್ಪುನ ರೆಸಿಪಿನ್ ಪೂರ ನಿಕ್ಲಿಗೆ ಅಂತ ತೋಷ್ಪಾವೆ. ಬಟ್ ಮಲ್ಲಿಕಕ್ಕ ರೆಡಿ ಪೂಜೆರು ಮಲ್ಪೆರೆ ಮಮ್ಮಿ ಮಲ್ಪೋರ ಓ ದೇವರೇ. ಇತ್ತೆ ತಾರೆ ಪಾಡೊಂದುಲ್ಲೇರು ನೀರು ಪೂರ ಆಜಿಂಡು. ಸೊ ಅಂಚದು ತಾರ ಆ್ಯಡ್ ಮಂತೊಂದುಲ್ಲೇರು. ಮುಲ್ ಮಮ್ಮಿ ಅರ್ಧ ಕಡಿ ತಾರ ಇದೆ ತೊಂದೇರು ಅದೇ ಮಿ ಎಲ್ಲಿಯ ಇದೇ ಮಲ್ಲ ತಾರ ಯಾವೇ ಇದೇ ಮಲ್ಲ ತಾರ ಈ ಮಮ್ಮಿ ಅರ್ಧ ಕಡಿದೆ ತೊಂದೇರು. ಇದನ್ನ ಇತ್ತದ ತಾರೆದ ರೇಟ್ ತುನ ತಾರೆ ತಿರ್ಗುಣತೆ ಮಮ್ಮಿ. ಈಗ ಸುಕ್ಕ ರೆಡಿ ಆಂಡು ನೆಕ್ಕಿತ್ತೆ ಲಾಸ್ಟ್ಗೆ ಕೊತ್ತಂಬರಿ ಸೊಪ್ಪು ಪಾಂಡ ಗಾರ್ನಿಷ್ಗೆ ಒಂಚೂರು ಕೊತ್ತಂಬರಿ ಸೊಪ್ಪು ಪಾಡ್ನು. ಸೊ ಇಡೆಗೆ ಕಂಪ್ಲೀಟ್ ಸುಕ್ಕ ನಮ್ಮ ರೆಡಿ. ಸುಕ್ಕ ರೆಡಿ ಆತುಂಡು. ಎಲ್ಲ ಕೈಟುಂಡು ತೋಜುಂಡೆ ಟೇಸ್ಟ್ ಮಲ್ಪುಗ ಇಂಚಾತ ನಂಗೆ ಪನ್ಕ ಮಲ್ಲಿಕಾಕ ಗೊಂಜಿ ಖುಷಿ ಕೊರ್ಕ ಖುಷಿ ಮಲ್ಪುಗ. ಯಾನ್ ಆ್ಯಕ್ಚುಲಿ ಇತ್ತಿನ ಕನೆ ಮಲ್ಪ ಇಂಚಾತ ನಂದು ಬೆಚ್ಚು ಬೆಚ್ಚ ಬೆಚ್ಚ ತಿಳಿಸೋದಿಲ್ಲೇರು ಬಾಬಾ ಬೆಚ್ಚುಂಡೋ. ಎಂಚಾತ ಪೀಸ್ ತಿನ್ನ ಗೊತ್ತಪ್ಪ ಗಸಿ ತಿಂತುಪ್ಪೆ ಸೂಪರ್ ಆತಂದು ಸತ್ಯ ಬನ್ನೊಂದುಲ್ಲೆ ಸೂಪರ್ ಆತಂದು. ಉಪ್ಪು ಪುಳಿ ಖಾರ ಪೂರ ಎಂಕ ಕಡೆ ಉಪ್ಪು ತುನ್ನಗನೆ ಗೊತ್ತಾತನು ಶೋಕಾರಿತ್ತನು. ಉಪ್ಪು ಪುಳಿ ಖಾರ ಪೂರ ಇಟ್ಟೆ ಆತನು ಮಕ್ಕಳ ಅವು ಒಗ್ಗರಣೆ ಬೇಯರ ಪೂರ ರೀತಿನತೆ. ಸೊ ಎಡ್ಡ ಹೋಯ್ತದ ಇಂದೇ ಎಷ್ಟು ನಂಗೆ ಆರು ಎಲು ಒಕ್ಕೊಂದುಲ್ಲಿ ಎಡ್ಡಾತನ ಎಡಾತನ ಆಕ್ಚುಲಿ ರಾಜ ಗೊತ್ತನೆ ಗೈಸ್ ಯಾನ್ ಎಂಚ ಪಂದು ಕೊಡ್ತೆ ಅಂಚನೆ ಮಲ್ದಿರು ಪಾಪ. ಅದೇ ಎಂಚ ಬಂದು ಬೊಕ್ಕೊಂದಾಗುತ್ತಾನೆ ಗೈಸ್. ನಮ್ಮ ಸಾರಿ ನಮ್ಮ ಇದೇ ಮಲ್ಲ ರೆಸ್ಟೋರೆಂಟ್ ಪಾಡು ಅಥವಾ ಹೋಟೆಲ್ ಪಾಡು ನಮ್ಮ ಇಲ್ಲಡ್ ಮಲ್ದಿನ ಸುಕ್ಕಲ ಕಾಮ್ಡತಿ ಒಲ್ಪಲ ಜವೆ ಅಮ್ಮ ಮಲ್ತಿನ ಸುಕ್ಕಲಕ ನಮ್ಮ ಅಮ್ಮ ಅವಡು ನಮ್ಮ ದೊಡ್ಡನ ಅವಡು ಮಲ್ದಿನ ಸುಕ್ಕಲಕ ಓವೇ ಹೋಟೆಲ್ ನಮಕ್ ಟೇಸ್ಟ್ ಪಿಕ್ಕುಜಿ ಇನ್ನೊಂದು ಸತ್ಯ. ಆ್ಯಂಡ್ ಬೊಕ್ಕೊಂಜಿ ಎಂಕ್ಲೆಲ್ಲಡು ಸುಕ್ಕಡ್ ರಡ್ಡು ಟೈಪ್ ಮಲ್ಪೇರು. ಒಂಜಿ ಈ ಟೈಪ್ ಸುಕ್ಕ ಗಸಿ ಗಸಿ ಸುಕ್ಕ ರಪಕ್ಕ ಪಟ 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 ಪಟ್ಟದ್ದು ಹಾಕೊಂಡು ಬೊಕ್ಕೊಂಜಿ ಟೈಪ್ ಸುಕ್ಕ ಮಲ್ಪೇರ ಓಪಂಡ. ಫಸ್ಟ್ ನಮ್ಮ ಒಂದು ನಿಮಿಷ ಫಸ್ಟ್ ನಮ್ಮ ಒಂದುದೇ ತೊಂಡತೆ ಕಾಯಿ ಮುಂಚಿ ಪೂರ ನಮ್ಮ ಗ್ರೈಂಡ್ ಮಂದೆ ತೊಂಡತೆ ಅವು ನಮ್ಮ ನೀರು ಪಾಡ್ದ ಕಡೆ ಗೊತ್ತಾಗಿ. ಸೊ ಮಮ್ಮಿ ಸೌಂಡ್ ಮನ್ಪಚೆ ನೀರು ಪಾಡ್ದ ಕಡೆ ಗೊತ್ತಾಂಡೆ ಅವೇನು ನೀರು ಪಾಡಂದೆ ಪೊಡಿ ಸುಕ್ಕ ಮನ್ಪುನು ನೀರು ಪಾಡಂದೆ ಗ್ರೈಂಡ್ ಮನ್ಪುನು ಅವು ಪೊಡಿ ಸುಕ್ಕ ಮನ್ಪೇರ ಅವು ಪೊಡಿ ಅದುಪ್ಪುನು ಸುಕ್ಕ. ಸೊ ರಟ್ಟೆ ಇಪ್ಪು ಸುಕ್ಕ ಮನ್ಪೇರೆ. ಆ್ಯಕ್ಚುಲಿ ಎಂಕ ಆ ಸುಕ್ಕ ಎಂಕ ಈ ಸುಕ್ಕ ಮಸ್ತ್ ಇಷ್ಟ ದಾಯಪಂಡ ಅವು ಸುಕ್ಕ ನಮಕ್ ಉನ್ನ ಗೊತ್ತ ಗಸಿ ಗಸಿ ತಿಕ್ಕುಜಿ. ಈ ಸುಕ್ಕಗ ನಮಕ್ ಸಾಂಬಾರ್ ಸಾರು ದಾಲ ಬೋಡುಂದಿಜ್ಜಿ ಕಾಲಿ ಕಜಿಪುಲ ಸುಕ್ಕಲ ನುಪ್ಪುಲ ಎತ್ತನೆ ಒರೆತು ತಿನ್ನೋಲಿ ಅವು ಸುಕ್ಕ ಮಂದು ನಮಕ್ ಸಾರು ಪುರ ಬಿಡಕ್ ನಾವು ಪೊಡಿ ಸುಕ್ಕತೆ ಒಕಾಯ್ಕ ಅಂಟುದು ಪುಡು ಗ್ರೇವಿ ಪುರ. ಸೊ ಅಂಚಾದು ಓಕೆ ವಿಡಿಯೋದ ನಮ್ಮ ಸುಕ್ಕದ ವ್ಲಾಗ್ ನಿಕ್ಲೆ ಇಷ್ಟ ಆದಿತ್ತು ನಾವು ಲೈಕ್ ಮನ್ಪ್ಲೆ ಹಂಗೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನಾ ಚಾನೆಲ್ಗೆ. ಸೊ ಅವರ ಟ್ರೈ ಮಂತದ ಪಲ್ಲೆ ಬೊಕ್ಕ ನಿಕುಲ್ ಎಂಚ ವಾ ಟೈಪ್ ಸುಕ್ಕ ಮಲ್ಪೋರು ಅವಳ ಕಮೆಂಟ್ಸ್ ಇಟ್ಟು ಪಲ್ಲೆ ಟೈಪ್ ಕೆಲವರು ಒಂದೊಂದು ಟೈಪ್ ಮಲ್ಪೇರ ನಮ್ಮ ಇಲ್ಲಡಿತೆ ಈ ಟೈಪ್ ಮಂತ್ರ ಕೆಲವರು ಒಂದೊಂದು ಟೈಪ್ ಮಲ್ಪೇರು. ಕೆಲವು ಇಂಗ್ರೀಡಿಯೆಂಟ್ಸ್ ಪೂರ ಜಾಸ್ತಿ ಪಾಡ್ವೇರು ಕೆಲವು ಇಂಗ್ರೀಡಿಯೆಂಟ್ಸ್ ಕಮ್ಮಿ ಪಾಡ್ವೇರು. ಸೊ ಅಂಚ ಪೂರ ಕೆಲವು ಒಂದೊಂದು ಟೈಪ್ ಮಲ್ಪೇರತ್ತೆ. ಸೊ ಅಂಚ ಅದು ನಿಕುಲ್ ವಾ ಟೈಪ್ ಸುಕ್ಕ ಮಲ್ಪೋರಂದು ಇಂಕ್ ಕಮೆಂಟ್ಸ್ ಇಡು ಪಲ್ಲೆ ಆ್ಯಂಡ್ ಎಂಕ್ಲ ಸುಕ್ಕ ಇಂಚ ಆತಡ ಪಲ್ಲೆ ಓಕೆನಾ. ನನ್ನ ನಮ್ಮ ನೆಕ್ಸ್ಟ್ ಬ್ಲಾಗ್ ತಿಕ್ಕ ನಮ್ಮ ಈ ಸುಕ್ಕನ್ನು ತಿಂದು ಮುಗಿಪ್ವೆ. ಸೊ ಬಾಯ್.